ಫ್ರೆಂಡ್ಸ್ ನಮ್ಮ ಇಲ್ಲಾಲು ಇನಿ ಊರದ ಕೋರಿದ ಕಜಿಪ್ಪ ಒಂದುಂಡು വിട്ട് പൊള്ളി കോരി കിടക്കുന്നു. ഹലോ ഫ്രണ്ട്സ്, ഗുഡ് മോർണിംഗ്. സോ ഇനി നമുക്ക് ചാഗ ഇഡ്ലി ನನ್ನ ಫೇವ್ರೇಟ್. ಸೊ ಬೇಯೊಂದುಂಡು ನೆಕ್ಸ್ಟ್ ದ ಇಡ್ಲಿದೊಟ್ಟಿಗೆ ಚಟ್ನಿ ಉಂಡು, ಬೊಕ್ಕ ನುಂಗೆಲ್ ಮೀನ್ದ ಕಜಿಪುಲ ಉಂಡು. ಎಂಕ ಚಟ್ನಿ ಬುರ್ಚಿ ನುಂಗೆಲ್ ಮೀನ್ದ ಕಜಿ ವಿತ್ ನುಂಗೆಲ್ ಮೀನ್ ಸಾಂಬಾರ್ ಸಾರ್. ಕೋರಿ ಒಂಜಿ ರಾಶಿ ಕುಂಟುಂಡು ಅರ್ಧರೆ ಅರ್ಧರೆ ಪೋಂದಿಲ್ಲ. ಫ್ರೆಂಡ್ಸ್ ನಮ್ಮ ಇಲ್ಲಾಲು ಇನಿ ಊರದ ಕೋರಿದ ಕಜಿಪ್ಪ ಒಂದುಂಡು. ನಮ್ಮ ಇಲ್ಲಲ್ದವೆ ಕೋರಿ ಕೊದಿ ಒಂದುಂಡು. ಏದಂಟ ಒಂದು ಅರ್ಧ ಗಂಟೆ ಅರ್ಧ ಗಂಟೆ ಅಂಡಿತ್ತು. ಸೊ ಮಣ್ಣದ ಬಿಸಾಲೆಡು ಎಡ್ಡೆ ಘಮ ಘಮ ಬರ್ಪುಂಡು ಪರಿಮಳ. ಇದು ಒಗ್ಗರಣೆ ನಾನೊಂದು ಒಗ್ಗರಣೆ ಕೊಡಿಯರುಂಡು. ಕತ್ತಲೆಗ್ ಸೇಮ ಇದ್ದ ಅಡ್ಡೆ ಮನ್ಪೆರಂಡು. ಕಡ್ಲೆ ಕೊತ್ತಂಬರಿ ಸೊಪ್ಪು ನಲ್ಲ ಬೇಯುಡಿಗೆ. ಫ್ರೆಂಡ್ಸ್ ಇತ್ತ ಊರ್ದ ಕೊಡ್ದ ಕಜ್ಪ ಒಂದುಂಡು. ಸೊ ಅಮ್ಮನ ಸ್ಪೆಷಲ್ ಎಂಕ ಒಂದು ಮಲ್ತದನೆ ಊರ್ದ ಕೊಡ್ದ ಕಜ್ಪ. ಎನ್ನ ಮೆಗ್ದಿಗೆ ನಂಜ ಒಂದೊಂದು ಎಂಕ್ ಮಲ್ತದನೆ ಅಂತ ಪಣ್ಣಿಕ್ ಅಂದ್ ಎಂಕಂದೇ ಮಲ್ತದನೆ ಅಮ್ಮ. ಆಲ್ ತಿನ್ಪುಜಾಲ ಊರ್ದ ಕೊಡ್ದ ಕಜ್ಪ ಎಂಕ್ ಮಸ್ತ್ ಫೇವ್ರೇಟ್. ಊರ್ದ ಕೊಡ್ದ ಕಜ್ಪು ಬುಕ್ಕ ಕಟ್ಟದ ಕೋರಿ ಮಾತ. ಕಟ್ಟದ ಕೋರಿ ನನ್ನ ಕನಾಟೋಡತ್ತೆ. ಊರ್ದ ಕೊಡ್ದ ಕಜ್ಪ ಮಲ್ತದೇರು ಬುಕ್ಕ ಕತ್ತಲೆಗ್ ಸೇಮದಡ್ಡೆ ಎಲ್ಲ ಮಲ್ಪೆರುಂಡು. ಸೊ ಇನಿ ಭಯಂಕರ ಗಮ್ಮತ್ತುಂಡು ಸಂಡೆ ಎಂಕ್ಲೆಗ್ ಬುಕ್ಕ ಬುಕ್ಕದ ಅಲ್ಲಚ್ಚಿ. ನಾನು ಒಂಜಿ ಒಗ್ಗರಣೆ ಕೊರ್ನಾಂಡೆ ಕಾರ್ದಕ್ಕ ವೇಟ್ ಮಂತೊಂದುಲ್ಲೆ ಪಾಪುನ್ ಕಜ್ಪುನ್ ಆಂಡಮ್ಮ ಒಗ್ಗರಣೆ ಕೊರ್ನೆ. ಎನ್ನ ಮಗಲ್ಲ ಕಾತುಂದುಲ್ಲ ಅಲೆಗೆಲ್ಲ ಕೋರಿ ಪಣ್ಣಾಂಡ್ ಇಷ್ಟ ಮಸ್ತ್ ಅಂಚ. ಮತ್ತೆ ಕತೆ ಎಂಕಲ್ನ ಗಂಟೆ 12 ಗಂಟೆ ಅಂಡ್ ಬಡ ಉಂಡು. ಬುಲ್ಪಿಗೆ ಇಡ್ಲಿ ತಿಂದಾತಂಡು ಅಲ್ಲ ಬೇಲೆ ಎತ್ತಂಡೆ ನಮ್ಮತ್ತ ಮಂತ ಬಡ ಉಂಡು ಅಂಚ. ಸೊ ಇಂಥ ವಿಡಿಯೋ ಇಷ್ಟ ಆದಿತ್ತನ ಲೈಕ್ ಮನ್ಪುನ ಮರ ಪುಡ್ಚಿ ಪೊಚ್ಚ ಆದಿತ್ತು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲ ಏಪಲ ಪಂಡಿಲೆಕ್ಕ ಅಂಚಿತ್ತಾನು. ಒಂದಿನ ಕನ್ನಡ ವಿಡಿಯೋ ಅನ್ಪ ಒಂದಿನ ತುಳುಟ್ ವಿಡಿಯೋ ಅನ್ಪ ಅಂಚ. ತುಳಿತ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಓಕೆನಾ. വിട്ട് പൊള്ളി കോരി കിടപ്പുണ്ട്. ഇത് ಬೇವು ಸೊಪ್ಪು ಓ ಇರೆ ಓ ಇಂದುವಾ ಇಂದು ಎಲ್ಲ ಯಾವ ಸದ್ದೆ ಇದೆಯಾರೆ ಬೇವು ಸೊಪ್ಪು ಇದೆ
నేను కొయిప్పునే అంచ ಈತಿ ಮಿತ್ತಡಿತ್ತನ ತಿರ್ತಿಜ್ಜಿ ಮಿತ್ತೆ ಉಂಡು ಮಾತ ಆಂಡ್ ಬೇಗ ತಪ್ಪು ಬಾರದಿರೆ ತಡ್ಡೆಗ್ದಿಯ ಕೋತ ಕಚ್ ಮಂತ್ನಾಗ ತಡ್ಡೆಗ್ ದಿಪ್ಪನ ಕ್ರಮ ಉಂಡು ಅಂಚ ಇನಿ ಕುಂಟುದಿಲ್ಲ ಅರ್ಧ ಪಾಡ್ನತ್ಲೆ ತಿತ್ತನಂತ ಒಂದು ರಾಶಿ ಕುಂಟಿತ್ತನು ವಿಡಿಯೋಡ್ ಒಂಜಿ ಕೆಲವು ಸೆಕೆಂಡ್ ತೋಚ್ಪದೆ ಅಂಡ್ 1 ಗಂಟೆ ಬೇರೆ ಇತ್ತನು ಕುಂಟಾಡ್ತೇವೆ ಸೆಲ್ಫಿ ಸ್ಟಿಕ್ ಏನ ಬ್ಯಾಗ್ ಇಡುತ್ತೆ ಹೆಂಗೆ ನೆನಪೆಜ್ಜವು ಸೆಲ್ಫಿ ಸ್ಟಿಕ್ ಇತ್ತು ನಂದು ನಾನು ಖಾಲಿ ಅಲ್ಪ ಮುಲ್ಪದ ಇದು ವಿಡಿಯೋ ಅಂತ ಉಂಟೆ ಎಂಕ್ಲ ಇಲ್ದ ಪಿರಾವು ಎಂಕ್ಲ ಇಲ್ಲ ಡಿಫ್ರೆಂಟ್ ಅಮ್ಮನ ಒಗ್ಗರಣೆ ಅಂಡ ನೀರುಳ್ಳಿ ಕರೆದೆಣ್ಣೆ ಮೆತ್ತೆ ಬುಕ್ಕ ನೀರುಳ್ಳಿ ತಾರೆದೆಣ್ಣೆ ಇಕ್ಕೊಂಚೂರು ಮೆತ್ತೆ ಅದಕ್ಕ ನೀರುಳ್ಳಿ ಎಡ್ಡೆ ಕಾಯನುಂಡು ನಮ್ಮ ಊರ್ದಕ್ಕೆ ಹೋದ ಕಜ್ಪು ರೆಡಿ ಆಗ್ತಂಡು ಇತನೆಕ್ಕು ಒಗ್ಗರಣೆ ಒಂದು ತಡ್ಡೆಗ್ ದಿ ಒಂದೊಂದೇರು ಅಜ್ಜೇರ್ನಕ್ಲೆ ಅಜ್ಜೇರೆಗ್ಲ ದೊಡ್ಡಲ್ಲ ಸಾರಿ ಮಾತೆರೆಗ್ಲಾಗೆ ಪಪ್ಪು ನಿಜಮ್ಮ ಕೋರಿ ಕಚ್ ಮಂತ್ರ ಕೋರಿ ಕಚ್ ಮಂತನ ಮಾತ್ರ ದೀಪ ಅಜ್ಜರ್ ನಕಲ್ ತಿನ್ನ ಪದ್ರಡೆ ಕಾಲಾಂಡು ಬಡ ಹಾಪುಂಡು ನನ್ನ ಪಪ್ಪಲ್ಲ ಕಾಪೋಡ ಒನ ತನ್ಪೆರೆ ಬಾಲೆ ಕೊರಡು ಪಪ್ಪ ಬರಡು ಅಂಡ್ ಬುಕ್ಕ ಫ್ರೆಂಡ್ಸ್ ಇನ್ನು ನಮ್ಮ ಬ್ರೇಕ್ಫಾಸ್ಟ್ ಬರ್ತದೆ ಸೇಮ್ ಅದಡ್ಡೆ ಕೊಡೆ ಕತ್ತಲೆ ಮಲ್ತಿತ್ತ ಕರೆಂಟ್ ಇದ್ದ ನಂಚದೇನು ವೀಡಿಯೋ ಮಂತಿಜ್ಜಿ ಕೊಡೆ ಚೂರು ಬರ್ಸ ಬರ್ತದೆ ನಂಚದ ಕರೆಂಟ್ ಹೋದಿತ್ತು ಮಸ್ತ್ ಉದ್ದೊಂಡು ಸೇಮದಡ್ಡೆ ಮನೆ ಒತ್ತೆ ರೆಡ್ ಇನ್ನು ಸೇಮದಡ್ಡೆ ಎಲ್ಲ ಕೊಡ್ದಲ್ಲ